ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗ್ ನಿಗೆಲೆ ಸ್ವಾಗತ ಯಾನಿ ಡ್ರೈ ಪೆಪ್ಪರ್ ಚಿಕನ್ ಮಂತೊಂದುಲ್ಲೆ ಒಂದು ಖಾರ ಖಾರ ಅದು ತಿನ್ನರಿಗೆ ಬಾರಿ ಟೇಸ್ಟ್ ಇಪ್ಪುಂಡು ಇನ್ನಿತ ರೆಸಿಪಿ ಸ್ಟಾರ್ಟ್ ಮಲ್ಪೊಡ್ದುಂಬು ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಜ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಲೈಕ್ ಶೇರ್ಲ ಮಲ್ಪ್ಲೆ ಬಲೆ ತೂಕ ಎಂಚ ಪೆಪ್ಪರ್ ಚಿಕನ್ ಮಲ್ಪುನ್ ಬಂದೆ ಪೆಪ್ಪರ್ ಚಿಕನ್ ಮಲ್ಪರಿಗೆ ಯಾನ್ ಮೂಲು 1 ಕಿಲೋ ತಾತು ಕೋರಿದೆತ್ತಂದೆ ಕೋರಿ ಮಲ್ಲ ಮಲ್ಲ ಪೀಸ್ ಮಲ್ತ ತೆಗೆತಂದೆ ಮುಖ ಇಂಚ ಲೆಗ್ ಪೀಸ್ಗೆ ಇಂಚ ಚಾಕೊಡಂತೆ ಕಟ್ ತಾಗದೆ ನೆಕ್ಕಿತ್ತೆ ಒಂತೆ ಉಪ್ಪು ಪಾಡ್ಗ ಒಂಜಿ ಅರ್ಧ ಲಿಂಬುದ ನೀರು ಪುಂಟುಗ ಬೊಕ ಅರ್ಧ ಕಿಂಜ ಚಮಚಡು ಮಂಜೋಲ್ ಪಾಡ್ದು నేను ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ಒಂದೇ ನಿಂಚದೆ ಒಂಜಿ 10 ಮಿನಿಟ್ ಸೈಡ್ ಹಿಡ್ದೀಗ ಇತ್ತೆ ಒಂಜಿ ಪ್ಯಾನ್ಗೆ ಒಂಜಿ ಮಲ್ಲ ಚಮಚ ಕೊತ್ತಂಬರಿ ಪಾಡೊಂದುಲ್ಲೆ ರೆಡ್ ಕಿಂಜ ಚಮಚ ಜೀರಿಗೆ ಅರ್ಧ ಕಿಂಜ ಚಮಚ ಸಾಸಿಮಿ ರೆಡ್ ಮಲ್ಲ ಚಮಚದತ್ತು ಎಡ್ಡೆಮುಂಚಿ ಒಂಜಿ ಕಿಂಜ ಚಮಚ ಬೆಡ್ ಸೋಪ್ ಬೊಕ ಮೂಜಿ ಕಲರ್ದ ಮುಂಚಿ నేను ಲಾಯ್ಕಡ್ ಡ್ರೈ ರೋಸ್ಟ್ ಮಲ್ಪುಗ ನೆಕ್ಕೆ ಎಣ್ಣೆ ಪಾಡ್ನು ಬೊಡ್ಚಿ నేను ಮಿಕ್ಸಿ ಪಾಡ್ದು ಪೊಡಿ ಮಲ್ಪರೆಗುಂಡು ಇತ್ತೆ ಮಸಾಲ ಅಡಿ ಎಡ್ಡೆ ಸ್ಮೆಲ್ ಬೇರೆ ಸ್ಟಾರ್ಟ್ ಆಂಡು ಇತ್ತೆ ಗ್ಯಾಸ್ ಬದ್ ಮಲ್ತದು నేను ಚಪ್ಪೆ ಮಲ್ಪುಗ ಇತ್ತೆ ಮಸಾಲಾನ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ಗ ನೆಕ್ಕೊಂಜಿ ಅರ್ಧ ಚಮಚದ ಮಂಜುಲ್ದ ಪೊಡಿಲ ಪಾಡ್ಗ ಇತ್ತೆ ಒಂದೇನು ಸಣ್ಣ ಮಲ್ತ ಪೊಡಿ ಮಲ್ಪೋಡು ತಲೆ ಇಂಚ ಇತ್ತೆ ನೆಕ್ ಮಸಾಲ ರೆಡಿ ಆಂಡು ಇತ್ತೆ ಒಂಜಿ ಪ್ಯಾನ್ಗೆ ರೆಡ್ ಮಲ್ಲ ಚಮಚಡು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ತಾರೆದೆಣ್ಣೆ ಬೆಚ್ಚ ಅವನಾಗ ಐಕ್ ಮೂಲು ತೇಜ್ ಪತ್ತ ఒక ಎಡ್ಡೆ ಮುಂಚಿ ಏಲಕ್ಕಿ ಲವಂಗ ఒక ಕೆತ್ತೆ ಪಾಡೊಂದುಲ್ಲೆ ಇತ್ತನೆಕ್ ರೆಡ್ ಮಲ್ಲ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದ ಪಾಡ್ಗ నేను ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ನೀರುಳ್ಳಿದ ಕಲರ್ ಚೇಂಜ್ ಆವನ್ ಬಂದಾಗ ನೆಕ್ಕೊಂಜಿ ಮಲ್ಲ ಚಮಚಡು ಶುಂಠಿ ಪಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಅವನ್ನೆಲ್ಲ ಒಂಜಿ 2 ಸೆಕೆಂಡ್ ಇಂಚೆನ್ ತಿರ್ಗಾಗ ಇತ್ತೆ ನೆಕ್ ಮೂಜಿ ಮಲ್ಲ ಟಮಾಟನ ಸಣ್ಣ ಕಟ್ ಮಲ್ತದ ಪಾಡ್ಗ నేను ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ನೆಕ್ ಒಂಚೂರು ಉಪ್ಪು ಪಾಡ್ಗ ಮಿಕ್ತಿರ್ದು ಅದ ಟಮಾಟ ಲಾಯ್ಕಡ್ ಬೇಯ್ಪುಂಡು నేను ಮಿಕ್ಸ್ ಮಲ್ಪುಗ ಟಮಾಟ ಬೇಯಡು ಇತ್ತಲ್ಲಿ ಟಮಾಟ ಬೇಯ್ತಡು ನೆಕ್ಕತ್ತೆ ಕೋರಿನ ಪಾಡ್ಗ ಒಂದೇನಿತ್ತೆ ಮಿಕ್ಸ್ ಮಲ್ಪುಗ ನೆಕ್ಕಿತ್ತೆ ರುಚಿಗೆ ಬೋಡೇನ ಉಪ್ಪು ಪಾಡ್ಗ ಉಪ್ಪು ಸುರುಟ್ಲವರ ಪಾಡ್ದಂಡು ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ಇತ್ತೆ ನೆಕ್ಕೊಂತೆ ನೀರು ಪಾಡ್ಗ ಕೋರಿ ಲಾಯ್ಕಡ್ ಬೇಯಡು నేను ಲಾಯ್ಕಡ್ ತಿರ್ಗದು ಬಾಯಿ ಮುಚ್ಚಿದ್ದು ಬೇಯರದೀಕ ಸ್ಲೋ ಗ್ಯಾಸ್ಡ್ ಕೋರಿ ಬೇಯ್ತಂಡು ಇತ್ತೆ ಎಕ್ಕಡ ಪೊಡಿ ಮಲ್ದಿನ ಮಸಾಲ ನೆಕ್ ಪಾಡ್ಗ ಕೂಡ ಮಿಕ್ಸ್ ಮಲ್ಪುಗ ಮಿತ್ತುರ್ದಂತೆ ಬೇರ್ ಸೊಪ್ಪಿನ ಪಾಡ್ಗ ಇತ್ತೆ ಮಸಾಲ ಪೂರ ಲಾಯ್ಕಡ್ ಡ್ರೈ ಆವಡು ಇತ್ತೆ ಸ್ಲೋ ಗ್ಯಾಸ್ ಇರ್ದಿದ್ದು ನೀನು ಲಾಯ್ಕಡ್ ಬೇಯ್ಪಾಗ ಮಸಾಲ ತುಲೆ ಒಂದು ನಮ್ಮ ಡ್ರೈ ಆನ್ ಬೈತಂಡು ಡ್ರೈ ಪೆಪ್ಪರ್ ಚಿಕನ್ ರೆಡಿ ಆತಂಡು నేనిತ್ತೆ ಸರ್ವ್ ಮಲ್ಪುಗ నేను ದಾಲ್ ರೈಸ್ ತೊಟ್ಟುಡ್ಲ ಸರ್ವ್ ಮಲ್ಪೊಲಿ ಇದನ್ನ ರೋಟಿ ತೊಟ್ಟುಡ್ಲ ಸರ್ವ್ ಮಲ್ಪೊಲಿ
तुले निगुला ट्राय मल्पले बका इष्ट अंड लाइक शेयर बका सब्सक्राइब मल्पले।